ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕೂಡ ರಾತ್ರಿ ಬಾರಿ ಜೋರದ ಬರ್ಸ ಬರ್ತೇನೆ ಕಾಂಡೆ 4 ಗಂಟೆನಾಗ ತಿಡ್ಲು ಸ್ಟಾರ್ಟ್ ಆಂಡು ಲಕ್ಕಿ ಅನ್ನ ಮಲ್ಲ ಮಲ್ಲ ತಿಡ್ಲು ಬರ ಸ್ಟಾರ್ಟ್ ಆಂಡು ಬೊಕ್ಕ ಪೂರ ಪ್ಲಗ್ ತಿಕ್ಕದಿನೇನು ಪೂರ ದೆತ್ತೆ ಅಂಚ ಬತ್ತಿನ ತಿಡ್ಲು ವರ್ಷ ಒಂಜಿ 6 ಗಂಟೆ ಮುಟ್ಟ 5:30 ಗಂಟೆ ಮುಟ್ಟ ಬೈದ್ದುಂಡು ಅಂಚೆಂಗೆ ಕರೆಂಟ್ ಪೋತುಂಡು 5 ಗಂಟೆಗೆ ತನಕ ಕರೆಂಟ್ ಪೋತಿನ 4:30ಕ್ಕೆ ಪೋದಿಪ್ಪೋಡು ಕರೆಂಟ್ ಅದಕ್ಕೆ ಬೈದಿನ 4:30 ದುಂಬೆ ಪೋತುಂಡು ಕರೆಂಟ್ ಅಂಚೆಂಕ್ಲೆ ಕರೆಂಟ್ ಇಜ್ಜಿ ಅಂಚದ ಚಾಕ್ ದೋಸೆಲ್ಲ ಇಜ್ಜಿ ಇನ್ನು ಚಾಕ್ ಬಜ್ಜಿಲಿ ಇಂಕ್ಲಿ ಚಾಕ್ ಬಜ್ಜಿಲಿ ಮತ್ತೆ ನಾನು ಲಾಣ್ ತಿಂದು ಚೂರು ಓದಿದ್ದೆ ಅಷ್ಟು ತಿನ್ಪುಜಿ ಕಾಂಡದ ಅಲ್ಲ ತಿಂಡಿ ಕೋಡೆದ ಒಂದು ಕೋಡೆದ ಗಾಡಿ ಸೇಲ್ ಯಾನೆ ವಾಯ್ಸ್ ಕೊತ್ತೀನಿ ನೆಕ್ ವಾಯ್ಸ್ ಹಂಗೆ ಕೊತ್ತೀನಿ ಹಂಗೆ ಇನ್ ಶಾರ್ಟ್ ನಾನು ಎಡಿಟಿಂಗ್ ಆರ್ಡು ಇನ್ ಶಾರ್ಟಡ್ ಇತ್ತೆ ನಾನೊಂದು ಪೂರ ಪಾತ್ರೆ ನಾನು ವೀಡಿಯೋ ಪಾಡ್ರೆ ಅಪ್ನ ಈ ಪಾತ್ರೆ ದಾಲ್ ಹಾಕುದು ನಾನು ವಾಯ್ಸ್ ಕ್ಲೀನ್ ಕೊಡ್ದು ಮನ್ಪ ಗಾಡಿ ₹4,000 ಎಂಕ್ ದೀಪ ನಡೀತೆ 3,000 ಎಂಕ್ ದೀಪ ನಡೀತೆ ತಿಂಗಳು ಗಾಡಿಗೆ ಮನಸ್ಸು ನಾನು ನಾನು ಅಕುಲ್ ಎಂಕೊಂಜಿ 3,000 ಜಾಸ್ತಿ ಉಂಟಲ್ಲ ಅಕುಲ್ ಪಕ್ಕ ಜಾಸ್ತಿ ಗಾಡಿ ಜಾಸ್ತಿ ಮಾಡಬೇಕು ಗೊತ್ತಾನೆ ನಂಚೆ ಮಾಡಬೇಕು ದೊಂಬು ಚೂರು ದೊಂಬು ಬೈದನ ಮರ್ಲು ದೊಂಬದಾದನ್ನು ಗೊತ್ತುಜಿ ರಪ್ಪಕ್ಕ ಕುಂಟುಲೇನೊಂಜಿ ಮಿಷಿನ್ ಹಿಡ್ದೆತ್ತದ ರಪ್ಪ ಬಲ್ಲು ಪಾಣಿ ಒಂಜಿ ಅರ್ಧ ಗಂಟೆದ ದೊಂಬು ಎಡ್ಡೆ ಕಾಯಂಡೆ ಯಾವನು ಕುಂಟು ಸುಕ್ಕ ಹಾಪುಂಡು ಪೊಕ್ಕಂಚಿ ಉಲಾಯಿ ಪಾಡ್ನ ನುಂಗಂದಿನೇನು ಫ್ಯಾನ್ಗೆ ನುಂಗುಂಡು ಹೆಂಗೆ ಕುಂಟು ಒಂಜಿ ಒತ್ತಾರೆ ಅವಡು ಅಲ್ಪ ಮುಲ್ಪ ರಾಶಿ ತುಂಡವ ಹೆಂಗೆ ಕಿರಿಕಿರಿ ಹಾಪುಂಡು ದುಂಬು 2 ರೂಮುಗ್ಲ ಬಲ್ಲು ಕಟ್ಟೊಂದಿತ್ತ ದುಂಬು 2 ರೂಮುಗ್ಲ ಬಲ್ಲು ಕಟ್ಟೊಂದಿತ್ತ ಆ ರೂಮುಗ್ಲ ಈಪೆದ ರೂಮುಗ್ಲ ಪಣ್ಣ ಕೈಟಾರ್ದು ಅಂತಿನದೆ ಅವು ನುಂಗುಜಿ ಪಿರವಡು ಆಜಿರ್ನು ಅಲ್ಪ ಶೀಟ್ ಪಾರ್ದ ಅಲ್ಪ ತಲ್ಪರ್ದಡಿಟ್ಟು ಅವು ಪಸೆ ಆಜಿನೇನು ಕಂತು ಉಲಾಯಿ ಆಜಿನ ಅವ್ರು 2 ದಿನ ಅಂಡಲ್ಲ ನುಂಗುಜಿ ಒಂಥರ ಆಬಕ ಕೆಲವು ದಪ್ಪದ ಕುಂಟಂದು ಸ್ಮೆಲ್ ಬರ ಸ್ಟಾರ್ಟ್ ಆಗ ಕೂಡ ಅರ್ದು ಏನು 2 ದಿನ ಬಿಡ್ದು ನುಂಗು ದಿನ ಕುಂಟು ನಾವು ಸ್ಮೆಲ್ ಒಂಥರ ಸ್ಮೆಲ್ ಅತ್ತೆ ಮರಿಯಲ್ಲದ ಇತ್ತೊಂಜಿ ಕಿರಿಕಿರಿಜಿ ನುಂಗುಂಡು ಕುಂಟು ಎಂಕ್ಲಿಗೆ ಕಾಂಡೆ ಅವೇ 4 ಗಂಟೆ ಪೋತಿನ ಕರೆಂಟ್ ಇತ್ತೆ ಬತ್ತೀನಿ ಒಂಜಿ 8 ಗಂಟೆ ಅನಗ 8 ಗಂಟೆ ಕರಿನ ಬತ್ತೀನಿ ತೋಚಿರ ಅಪ್ಪ ಉಪ್ಪಾಡ್ದ ಕೋಡೆ ತಿಂಚಲ್ಲ ಅಂಚಿಂಚು ಮಂತ ನಾಡು ಫಸ್ಟ್ ಆ ಉಪ್ಪಾಡ್ದೇನು ಕಡೆಪ ಮಸಾಲನ ಗ್ರೈಂಡ್ ಮಂತದ ಇಂಡ ಪುಡಿ ಮಂತದ ದೀಪ ಬೊಕ್ಕ ಕುಕ್ಕು ಕಟ್ ಮಂತದ ಪಾಡ್ಗೈಕ್ నేను ఫస్ట్ కడే దెప్పుగా కరెంట్ కూడా ఏప పోపుండు పని ఎరాపుజ్జి దెప్పన కోడెలెంట్లేಗ ಒಂದು 11 ಗಂಟೆ ಪೋತಿನ ಕರೆಂಟ್ ಬೈದಿನ ಎಜ್ಜೆ ಐಕ್ ಇತ್ತ ಬೈತನತ ಕರೆಂಟ್ ರಪ್ಪ ಒಂಜಿ ಪೊಡಿ ಮಂದಿ ದೆಪ್ಪುಗ ಪೊಡಿ ಆವ ಚೂರು ಬೆಚ್ಚ ಅಂದ್ ಕೊಡ ಕೋಡೆನೆ ಅಂಡ ಬೆಚ್ಚ ಬೆಚ್ಚ ಎತ್ತೇನೆ ಬೆಚ್ಚ ಅಂಡ ಅವು ಬೆಚ್ಚ ಬೆಚ್ಚ ಎತ್ತೇನದು ರಪ್ಪ ಪೊಡಿ ಆಯ್ತು ಇನ್ನೇನು ಚೂರು ಸಾಫ್ಟ್ ಆಯ್ತು ಕೂಡ ದೊಂಬಿ ನಿತ್ತ ನಂಬರ್ ಹಾಕ್ಸಿ ದೊಂಬ ಬನ್ನ ಕರೆಂಟ್ ಇಜ್ಜಿಂದ ಕುಕ್ಕು ಕಾಯಿಚ್ಚುಂಡೆಯ ಚೂರು ಪರ್ನಂಡ ದಾಲ್ ಹಾಪುಜಿ ಎಡ್ಡೆನೆ ಹಾಪು ಟೇಸ್ಟ್ ಹಾಪುಂಡು ಪರ್ನಂಡ ಚೂರು ಹಾಳಾತಿಲ್ಲ ಕಾತನು ಬೂಡ್ದಿನ ಪೆಟ್ಟ ಅಂತ ದಾಲ್ ಹಾಪುಜಿ ಕಟ್ ಮಂದಿ ಇಪ್ಪಾಯ್ತು ಅವೇ ಮುಟ್ಟು ನಂಗೆ ಸಾಫ್ಟ್ ಒಂದಿತ್ತನು ಒಂಚೂರು ಒಂದು ಸೈಡ್ ಇಲ್ಲಿ ಪೀಸ್ ಕಟ್ ಮಾಡ್ಕೊಡು నేను ಎಂಕುಲ ಸ್ಕೂಲ್ ಡಿಪ್ಪುನಾಗ 5th 6th ಅದನ್ನ ವಿದೌಟ್ ಫೈರ್ ಕುಕ್ಕಿಂಗ್ ಮಂತದಿತ್ತ ಕೆಲವೇರು ಕುಕ್ಕುದ ಚರ್ಮುರಿ ಕೆಲವೇರು ಚರ್ಮುರಿ ಬೇತೆ ಬೇತೆ ಮಂತದಿತ್ತ ಸ್ವೀಟ್ ಪೇರ್ದ ಬುಡಿತ ಎಂಕುಲ ಗೌರ್ಮೆಂಟ್ ಸ್ಕೂಲುಡು ಸುರಲ್ಪಾಡಿಡು ದಾದ ನೀನು ರಪ್ಪ ನೆನಪಾಂಡು ಎಂಕ ಮದತ್ ಪೋದಿತ್ತು ನೀನು ನೆನಪಾಂಡು ಕುಕ್ಕುಂಬೂರ್ನ ನೆನಪಾಂಡು ಇನ್ನು ಮಾತ್ರ ಪಿದೈದಿಯಾರೆ ಬಲ್ಲಿ ಫ್ರಿಡ್ಜ್ ಇಡದಿ ಹುಡುಕು ಉಪ್ಪಡು ಮಂಚಿ ಬೊಕ್ಕ ಈ ಪ್ಲಾಸ್ಟಿಕ್ದ ಡಬ್ಬಡ್ ಪಾಡ್ದು ಫ್ರಿಡ್ಜ್ ಹಿಡ್ದು ಹುಡು ಪಾಡುಗೊಂಜಿ ಒಗ್ಗರಣೆ ಪಾಡ್ಗ
ಎಣ್ಣೆ ಬೆಚ್ಚಾರದೀತೆ ಬೆಳ್ಳುಳ್ಳಿ ಪಾಡ್ದ ಬೆಳ್ಳುಳ್ಳಿ ಕಾಯಿಂದು ಸಾಸಿವೆ ಲಾಸ್ಟಿಗೆ ಬೇವ್ರೆ ಮತ್ತೊಂದು ಎಣ್ಣೆ ಚೌಲಿ ಆವಡು ಒಗ್ಗರಣೆದ ಬೆಚ್ಚನೆ ಪಡಿರಲ್ಲಿ ಯಾಕೆ ಫಸ್ಟಿಗೆ ಒಗ್ಗರಣೆ ದೀನಿ ಒಂದು ಕುಕ್ಕ ಕಟ್ ಮಂತ್ ದೀತೆ ಗ್ಯಾಸ್ ಆಫ್ ಮಂತದ ಬೇವ್ರೆ ಉಪ್ಪುಡು ಇಚ್ಚಿನ ಉಪ್ಪಾಡು ಮಂತ್ನಾಗೆ ಪಲ ಉಪ್ಪುಡು ಪಾಡ್ದು ಇಡೋದು ಒಂದು ಡೈರೆಕ್ಟ್ ಉಪ್ಪಾಡು ಉಪ್ಪುಡು ಪಾಡು ಮಸಾಲ ಪಾಡು ಒಗ್ಗರಣೆ ಪಾಡು ಮಿಕ್ಸ್ ಮಂತು ದೀಪುನು ಒಂದು ಸಾಫ್ಟ್ದೇನು ಬೇತೇನೆ ದೀಕ ಸಾಫ್ಟ್ ತಗೊಂಡ ಕೊರಂಟದ ಅವನು ಬೇತೇನೆ ದೀಕ ಮಂದಿನಂಚಿನ ಮಸಾಲ ಪೌಡರ್ ಜಾಸ್ತಿ ಹಾಪಣದ ಅದಲ್ಲ ತೂವನುಗ ಬಚ್ಚಿ ಪಾಡ್ಗ ಉಪ್ಪಾಡು ಮಸ್ತ್ ವಿಧಾನಡ್ ಪಾಡುವೆರು ಬೇತೆ ಟೈಪ್ ಉಪ್ಪಾಡು ಪಾಡುವೆರು ಒಂಜಿ ಈಸಿ ಮೆಥಡ್ ಉಪ್ಪಾಡು ಪಾಡ್ಯಾರೆ ಸಿಂಪಲ್ ಆ್ಯಂಡ್ ಈಸಿ ಟೇಸ್ಟ್ ಮಾತ್ರ ಸೂಪರ್ ಇಪ್ಪುಂಡು ನಿಕ್ಲು ಏರಂಡೆಲ್ಲ ಟ್ರೈ ಮಂತ್ ಜಡ ಈ ರೀತಿ ಅವರ ಉಪ್ಪಾಡು ಟ್ರೈ ಮಂತ್ಲೆ ಸೂಪರ್ ಆಪುಂಡು ಎಣ್ಣೆ ಕಂಪ್ಲೀಟ್ ಚೌಲಿ ಆಡು ಚೂರು ಬೆಚ್ಚುಂಡು ಒಗ್ಗರಣೆ ಪಾಡ್ಬೇಕ ಸರಿ ಮಿಕ್ಸ್ ಆಯ್ಬೇಕ ಡಬ್ಬ ಪಾಡ್ದು ಕೊಂಚ ಪ್ಲಾಸ್ಟಿಕ್ದ ಡಬ್ಬ ಪಾಡ್ದು ಫ್ರಿಜ್ಜಿಗೆ ದಿನ ಡ್ರೈ ಉಪ್ಪಾಡು ಒಂದು ನಿಂಚನೆ ಡ್ರೈ ಬೊಕೊಂಚೂರ ಒಡೆಗೆ ಸಾಫ್ಟ್ ಆದ ಸರಿ ಹಾಕೊಂಡು ಮತ್ತೆ ಒಂದು ಇನ್ನಿ ಪಾಡ್ನೆ ಹತ್ರದೆ ಒಂಜಿ ಕುಕ್ಕುಡ್ತುಲೆ ಈ ತುಪ್ಪಡ ಒಂಜಿ ಕುಕ್ಕುಗು 30 ರೂಪೀಸ್ ಕೊರಿಯರ್ಗೆ ಕೊಡೆ ಚೂರು ಮಸಾಲ ದೀನಿ ನೆಕ್ ಈಸಿ ಆಯ್ನಂಚಿನ ಒಂಜಿ ಅರ್ಧ ಗಂಟೆ ತುಲೆ ರೆಡಿ ಆಯ್ಪಿನಂಚಿನ ಉಪ್ಪಾಡು ಎಮರ್ಜೆನ್ಸಿದ ಉಪ್ಪಾಡು ಟೇಸ್ಟ್ ಮಾತ್ರ ಸೂಪರ್ ಇಪ್ಪುಂಡು ಇತ್ತೆ ಒಂದು ಒದಿದಿತ್ತಿನದೆ ಒಂದೆಂಡಿ ಮಸಾಲ ಪಾಡ್ದು ಒಂದೆಲ್ಲ ಅಂಚನೆ ಒಂಜಿ ಬೌಲ್ ದೀಂಡ ಒಂಜಿ ವಾರದ ಹಾಲು ಹಾಪುಜಿ ದೇನು ಈ ಪೀಸ್ಗೆ ಮಿಕ್ಸ್ ಮಾಡ್ತಾರೆ ಬರಲಿ ಅದಕ್ಕೋಸ್ಕರ ಸಪ್ರೇಟ್ ದೀನಿ ಒಂದು ಕೊರಂಟದತೆ ಸಾಫ್ಟ್ ಇಪ್ಪುಂಡು ಮಸ್ತ್ ಏನೊಂಜಿ ಪೂಜಿದೊಂಜಿ ಎಲ್ಲಿ ಬೌಲ್ ಪಾಡ್ದಿಪ್ಪೆ ಏತು ಪಕ್ಕ ಉಪ್ಪಾಡು ರೆಡಿ ಆಗ್ತದೆ ರೆಡಿ ಬರ್ತದೆ ತೂನದಲ್ಲಿ ಟೇಸ್ಟಿ ಇತ್ತೆ ಬಲ್ಲಡ್ ಫುಲ್ ಕುಂಟು ಪಾಡ್ದಿತ್ತೆ ಪಂಡತೆ ಚೂರು ದೊಂಬತ್ತಿತ್ತು ನಾನು ಬರ್ಸ ಬತ್ತಂಡು ಮಲ್ಲೆಜ್ಜಿ ಬರ್ಸ ಬರ್ಪಿನ ಟೈಮ್ ಬರ್ಸ ಬರೋಡಿ ರಡ್ಡು ಮೂಜಿದ ಬರ್ಸ ಬರಂದು ಎಂಕ್ಲೆ ಯಾದಂಡು ಕುಂಟ್ಲೇನು ಮುನಿತೆ ರಾಶಿ ಪಾಡ್ದಿತ್ತು ನೆಡ್ದೆಪ್ಪೋಡು ಪೂರ ಒಂಜಿ ಕುಕ್ಕುಂಡು ಕೋಡ ಒಂಜಿ ಕುಕ್ಕು ತಿಂತ ಅಂಚ ನೆತ್ತ ಒಂಜಿ ಚಟ್ನಿ ಮನ್ಪುಗ ಪಂದ ಮಧ್ಯಾಹ್ನಗ ಗಾಯ್ಸ್ ಮೊಲೆನ್ ತೂಲೆ ಒಂಜೇ ಕಾಡುದು ತಿನಿ ಅಲ್ಲ ಭರತನಾಟ್ಯ ಒಂಜಿ ಕಾರ್ ಇಜ್ಜಿಂದ ನೋಡಿ ರಾಂಡಲ ತೂಂಡ ಯೋಗಾಸನ ತೋಜುನೇಜಿ ಚೂರ್ಲ ಬಲ ನಮ್ಮ ಚಟ್ನಿ ಅನ್ಪುಗಲ್ಲ ಯೋಗಾಸನ ಬೊಕ್ಕ ಮೊಟ್ಟೆ ಇದು ತೂಲೆ ಒಂಜೇ ಕಾರ್ ಎಜ್ಜಿ ಕುಡೊಂಜಿ ಚಟ್ನಿಗೆ ತಾರೈ ರಡ್ಡರಿ ಬೆಳ್ಳುಳ್ಳಿ ಅಂಚನೆ ಮತ್ತೆ ದಾಸಿಮಿ ನೆನೆತೆ ಬೆಚ್ಚನೀರು ಕಡೆಕ ಚೂರು ಉಪ್ಪುಲ ಪಾಡ್ಗ ಕಡೆನಾಗ ಉಪ್ಪು ಮೇಯ್ನ್ ಒಂಜಿ ಇಂಗ್ರೀಡಿಯೆಂಟ್ಸ್ ಬುತ್ತೆ ತುಳ್ಳಿ ಬೇಗ ಗೊತ್ತುಳ್ಳಿ ಅವ ನೆನಪಿದ್ದಾರೆ ಮುಚ್ಚಿದ ನೆನಪು ಇಜ್ಜಿ ಒಂಚೂರು ಖಾರ ಇಪ್ಪಡು ಐನಾಜಿ ಪಾಡ್ಗ ಚಟ್ನಿಗೆ ಟೋಸ್ಟ್ ಮನ್ಪರಿದ್ದ ಪಚ್ಚಿ ಪಾಡು ಶೋಕ ಬೆಚ್ಚನೆ ಚೌಲಿ ಹತ್ತಿನ ಉಕ್ಕುಂತುಲೆ ಇಂಚ ಕಟ್ ಮಂತದೆ ತುಲೆ ತಿನ್ಕಂದ ಅಬ್ಜ ಚಟ್ನಿಲ ಬಿಡ್ಚಿ ಓಲ ಬಿಡ್ಚಿ ಗುಣಂಕ ತಿನ್ಕಂದ ಅಬ್ಜ ಅವೆಂಕಾಂಡ್ ಕುಡೊಂಜಿ ಬಿಸಿರೇಗಾನ್ ಬಾವ ಇಂಚದೆ ಪಾಡ್ಕ ಚಟ್ನಿಗೆ ದಪಂಡೊಂದು ಚೋಲಿ ಕೈಪೆಂಡು ಚೋಲಿ ಬಿಡ್ಚಿನ ಅಂಕ ಚೋಲಿ ಕೈಪೆಜ್ಜಿನ ಚೋಲಿಲ ಪಾಡೊಲಿ ಅನ್ನೊಂದು ಚೋಲಿ ಮಸ್ತ್ ಕೈಪೆಂಡು ಇಂಚ ತಕ್ಕ ಇಂಚ ಇದಕ್ಕೆ ಇಂಚ ಮಂತನ್ನ ಅಲ್ಲ ಇಂಚ ಬೆಯ್ದನು ಶೋಕ ಬೆಜ್ಜ
ಕೈಟ್ ಇಂಚು ತೆತ್ತು ಪಾಡೋದೇನ ಚೂರು ಕಟ್ ಮಂತೋನ್ಗ ಅದಕ್ಕೆ ಕಡಿತಿನಂಚಿನ ಚಟ್ನಿನ ಪಾಡ್ಗ ಪಾಡಿ ಬೊಕ್ಕ ಕುಕ್ಕು ನಿಂಚ ಮನ್ಪೋಡು ಅವು ಚಟ್ನಿದೊಟ್ಟಿಗೆ ಮಿಕ್ಸ್ ಆವಡು ಕುಕ್ಕು ಅಪ್ಪಗನೆ ಚಟ್ನಿಗೊಂಜಿ ಟೇಸ್ಟ್ ಬರ್ತೀನಿ ಕೊರಂಟೆಲ್ಲ ಇಂಚ ಪುಂಚೋಡು ನಿಕ್ಕ ಚಟ್ನಿಗೆ ಕೈ ಮತ್ತೆ ಕ್ಲೀನ್ ಮಂತೆ ದೆಕ್ಕದ ಗಲೀಜು ಪಾನ್ వచ్చిನ ಕುಕ್ಕುನು ದೆಕ್ಕನಾಗ ಕೈಯಿಂದ ಶೋಕ್ ಮಂತ್ ದೆಕ್ಕದ ಅದಾ ಕೊರಂಟೆ ಎತ್ತು ಕ್ಲೀನ್ ಆಯ್ತಾ ಜ್ಯೂಸ್ ಮಾತ್ರ ಚಟ್ನಿಗೆ ಮಿಕ್ಸ್ ಆನಾಗ ಚಟ್ನಿಗೆ ಒಂಚೂರು ಟೇಸ್ಟ್ ಬರ್ತೀನಿ ಕುಕ್ಕು ಬೇತೆ ಚಟ್ನಿ ಬೇತೆ ಇತ್ತು ನಾವು ಕುಕ್ಕುದ ಚಟ್ನಿ ಹಾಕಿ ಅಲ್ಲವನ ಸಣ್ಣ ಆಮ್ಲೆಟ್ ಮಂತದ್ದು ನಾನು ಕುಕ್ಕು ತಿಂದ ಪಿಂಪಲ್ಸ್ ಬೂರು ಬೊಚ್ಚಿಂದು ಅದಕ್ಕೆ ಹೀಟ್ ಹಾಕೊಂಡು ಕುಕ್ಕು ಅದೆಲ್ಲ ಜಾಸ್ತಿ ತಿನ್ಪುಜಾರ ಕುಕ್ಕು ಎಂಕ ಎಂತಿನ ವೆಜ್ ಗುರುವಾರ ಎಂಕ ಮಸ್ತ್ ಇಷ್ಟ ಕುಕ್ಕು ಏರೆಗ ಕೈ ಬೇನೆಗೆ ಎಡ್ಡತ್ತು ಕುಕ್ಕು ಅಂದ್ರೆ ಡಾಕ್ಟರ್ ಕುಕ್ಕು ತಿನ್ನೋಚ್ ಬಂತೇರಿ ನಾನು ಕುಕ್ಕು ಒಂಜಿ ಪೆಲಕಾಯಿ ಎಲ್ಲ ಬುಡಿಯಾರ ಮನಸ್ಸರ್ಪುಜಿ ಎಂಕ ಚೂರು ತಿನ್ಪುನೆ ಏಪಲೋರೆ ತಿನ್ಪು ಚೂರು ಕುಕ್ಕುದ ಡೈಲಿ ಕುಕ್ಕು ಕನಲೆ ನೇರವು ಬಂದ್ಪುರು ಫೋನ್ ಬಂದ್ಪು ನೇರವು ಕುಕ್ಕುದ ತೋಟ ಉಂಡ ನಿಜದ ಮಾರ್ಕೆಟ್ ಉಂಡತ ಈ ಮಾರ್ಕೆಟ್ ಇರ್ದೆ ಕಂತ ತಿನ್ಪುನ ಅಂತ ಯಾನ್ ಮೂಲ ಚಟ್ನಿ ಮಂತೆ ಮಗಲು ಆಮ್ಲೆಟ್ ಉಂಡಲು ಮಾಮಿ ಉಪ್ಪುಡು ಪಾಡ್ದಿನ ಗೂಂಜಿಲ ಒಂಜಿ ಎಂಕ್ಲ ತೌತೆ ಆದಿತ್ತುಂಡು ಅತ್ತೆ ಅಮ್ಮ ಒಂದು ತೌತೆ ಆತಿನತೆ ಅತ್ತಿಗೆ ನೆತ್ತೊಂದಿನ್ಗೆ ಅಮ್ಮ ಒಂದು ಓಲ್ದಿತ್ತೊಂದಿನಿದು ಒಂದು ತೌತೆ ದೆತ್ತೊಂದಿನ್ಗೆ ಅಂಗಡಿ ಒಲ್ಪನ ಆ ತೌತೆನ ಮೂರ್ದು ಉಪ್ಪುಡು ಪಾಡ್ದಿತ್ತೇರು ಗುಂಜಿದೊಟ್ಟಿಗೆ ಅಂಚಾರು ಒನಸ್ ಮನ್ಪರೆ ಒಂದು ಎಂದಿತ್ತಿತ್ತೇರು ಪಂಡ ಯಾನ್ ಚಟ್ನಿ ಮನ್ಪನ ಪ್ಲಾನ್ ಇಜ್ಜಾಂಡು ಬೊಕ್ಕ ಇತ್ತ ಚಟ್ನಿ ಮನ್ಪುಗ ಅಂದ್ ಬರ್ತೀನಿ ಅಂಚ ಇನ್ನು ಉಪ್ಪುಂಚಿಡು ಉಣ್ಕ ಬಂದು ಅರ್ದೆತ್ತಿದ್ದೀನಿ ಅಂಚ ಇನ್ನು ಪೂರ ಸ್ಪೆಷಲ್ ಕಜ್ಜಿ ತಿಂಕ್ಲೆನ ತುಳುನಾಡ್ದ ಸ್ಪೆಷಲ್ ಒಂದುಲ ತುಳುನಾಡ್ದ ಸ್ಪೆಷಲ್ ಒಂದುಲ ತುಳುನಾಡ್ದ ಸ್ಪೆಷಲ್ ಬಲೆ ಹೊನಸ್ ಮನ್ಪುಗ ಮಧ್ಯಾಹ್ನದ ಒನಸಾದ ಚೂರು ರೆಸ್ಟ್ ಮಂತದ ಒಂಜಿ ಎನ್ನ ಫ್ರೆಂಡ್ ಒಂಜಿ ರೆಸಿಪಿ ಪಂಡಾಲ ರಾಗಿ ದೋಸೆ ಮನ್ಪುಂದು ಅಂಚೆ ನೆಟ್ಟೆ ಒಂದು ನಿಕ್ಲಿಕ್ಕೆ ಇಂಚಿನ ದಾಲ ಪನ್ಪುಜಿ ನೆಕ್ಸ್ಟ್ ಪನ್ಪೆ ಇತ್ತೆ ಜಸ್ಟ್ ಯಾನ್ ದೋಸೆ ಮಂತೆ ಅಂಡ ಎನ್ನ ದೋಸೆ ಲಕ್ಕರ್ನೇ ಕೇನೊಂದಿಜ್ಜಿ ಫಸ್ಟ್ ಪರತ್ ಬಂಬೆ ಇತ್ತು ನಾವೆಂತೆತ್ತದ ಪೊಸತ್ತು ಬಂಬೇಕಂತ ಕೊರಿಯರ್ ಮಮ್ಮಿ ಐಟ್ ಟ್ರೈ ಮಂತೆ ಐಟ ಆಯ್ತು ಲಾಸ್ಟ್ಗೆ ಎಣ್ಣೆ ದೆಕ್ಕು ನೀರುಳ್ಳಿ ಪಾಡ್ಯ ನೀರುಳ್ಳಿ ಟ್ರೈ ಮಂತೆ ಐಟ್ಲ ಆಯ್ಚಿ ದೋಸೆ ಲಕ್ಕೊಂದಿಜ್ಜಿ ಅಂಡ ನಮ್ಮ ಅಂಚನದು ಎಂಚಿನ ಟ್ರೈ ಮಂತ ತೂಕ ಲಾಸ್ಟ್ ಲಕ್ಕ ಒಂದೆ ನಮ್ಮ ಉಡ್ಪುಜ ದೋಸೆನ ಟ್ರೈ ಮಂತೊಂದುಲ್ಲ ಬೊಕ್ಕ ಸರಿ ಆಪುಂಡು ಕೆಲವು ಸತಿ ಕಾವಲಿ ಹದ ಅನಾಗ ಸರಿ ಆಪುಂಡು ಅವು ಬೊಣಂತರಿಗೆ ಸೆಟ್ ಆದಿತ್ತು ನನ್ನ ರಾಗಿಗೆ ಸೆಟ್ ಆವಡು ಇವಾಗ ಸರಿ ಆಪುಂಡು ತೂಕ ಟ್ರೈ ಮನ್ಪುಗ ದೋಸೆದ ಶೇಪ್ ಎಂಚಿನಲ್ಲ ಆವಡ ಅಂಡ ದೋಸೆ ಮಾತ್ರ ತಿನ್ಪಿಲಕ್ಕ ಆತಂಡ ಟೇಸ್ಟ್ ಮಾತ್ರ ಸೂಪರ್ ಆದಿತ್ತು ರಾಗಿ ದೋಸೆದ ವರ್ಷ ರಾಗಿ ದೋಸೆ ಎಂಚಿತ್ತು ಟೇಸ್ಟ್ ಇಡ್ಡೆತ್ತನತ್ತ ಲಕ್ಕಿಜ್ಜಿ ಮಾತ್ರ ಅವು ಎಂಕ್ ಫಸ್ಟ್ ಅದಾತ ಬೆಲ್ಲ ಪಾಡ್ದ ಅದನ್ನು ಗೊತ್ತಾಯ್ತು ಟೇಸ್ಟ್ ಎಡ್ಡಣ್ಣದ ಸೌಮ್ಯ ದೊಡ್ಡಮ್ಮ ಪನ್ನಿ ರಾಗಿ ದೋಸೆ ಮಂತಾರೆ ಹೆಲ್ತ್ಗೆ ರಾಗಿ ಕಡೆದು ಮನ್ಪುನ್ ಎಂಕ ಅವು ಡೌಟ್ ಇತ್ತು ಲಕ್ಕೊಂಡ ಇಜ್ಜಂದ ಅವನ ಕಾವಲಿ ಸೆಟ್ ಆಡ್ಬೇಕ ಲಕ್ಕರೆ ಈಸಿ ಆಪ್ನ ಇತ್ತೆ ಅವು ಬೊಳಂತರಿತ ದೋಸೆ ಮಂತದ್ದು ಲಕ್ಕಿಚ್ಚಿ ಎಲ್ಲ ಕೂಡ ಮನ್ಪವ ತಿನ್ನೋಡು ಅಲ್ಲ ಸೊಮ್ಮೆ ದೊಡ್ಡಮ್ಮ ಪಂತೀರ್ ದಿನೋಲ್ಲ ತಿನ್ನೋಡಿಗೆ ಎಡ್ಡೆಗೆ ಮೆ ಬಬ್ಲಿ ಅಕ್ಕನಕ್ಲು ಪಂತೇರ ಅಕ್ಕುಲ್ಲ ತಿನ್ಪೇರಿಗೆ ಇಲ್ಲ ತಿನ್ನೋಡಿಗೆ ಕೂಲಿ ತೂಲಾಗೆ ಸೇಮ್ ರ್ಯಾಬಿಟ್ಟೆ ರಡ್ಡು ಹಾಯ್ ದಿಯಾನ್ ಹಾಯ್ ಇದ್ದಾನೆ ಕೊಡೆ ಬೈದ್ಯಾರು ಶೀತ ಆದಿತ್ತನೆ ಅಂದೆಯಾ ಇನ್ನು ಸ್ಕೂಲಿಗೆ ಹೋಗ್ತಾರಾ ದಾದಿ ಕೈ ಇಟ್ಟವು ಏರ್ ಕೊಯ್ಯಿ ನೀವು ಕೊಯ್ಯಚ್ಚಿ ಅವೆಂಚಿನ ನೆಡ್ಡೆಜ್ಜಿ ದಕ್ಕಲೆ